welcome back to our channel Karti's Vlogs. Yanu Nikolna Mokida Karti Inshallah Materla. I hope all of you are fine. Ini Tuesday bayeda portugu ಕೆಲವೊಂದು ಪೆಂಡಿಂಗ್ ವರ್ಕ್ಸ್ ಇತ್ತು ಸೊ ಅವೆನ್ ಪೂರ ಮುಗಿತು ಬರ್ಕಂದು ಪಿದಾಯ್ ಬೈದೆ ಸೊ ಇನಿ ಕೆಲವೊಂದು ಕ್ಲಿಪ್ಪಿಂಗ್ಸ್ ನಿ ಅನಿಕಲ್ ನೋಟು ಶೇರ್ ಮನ್ಪೆ ಅವೆ ಸೊ ಫಸ್ಟ್ ಯಾನ್ ಬೈದೆ ಟೈಲರ್ ನಡೆ ಮೂಲೆನ ಸೀರೆ ಬ್ಲೌಸ್ ಪೂರ ಮೂಲೆ ಉಂಡು ಸೊ ಇನಿ ಕಲೆಕ್ಟ್ ಮನ್ಪರೆ ಏನ್ ಬೈದೆ ಬಟ್ ಆಲ ಪ್ರಯೋಜನ ಆಯ್ಚಿ ದಯಪಂಡ ಎನ್ನ ಬ್ಲೌಸ್ ನಾನು ರೆಡಿ ಆತಚಿ ಸೊ ಯಾನ್ ಖಾಲಿ ಕೈಟ್ ಪಿರ ಬರೋಡಾಂಡು ಎಲ್ಲ ಪಿರ ಬೋದು ಕಲೆಕ್ಟ್ ಮನ್ಪೋಡು ಸೊ ಅಲ್ಪ ಇತ್ತಿನ ಕೆಲವೊಂಜಿ ಗೌನ್ಸ್ ಅಂಡ್ ಉಂದೊಂಜಿ ರೇಷ್ಮೆ ಪುಲ್ಲದಿನ ಲಂಗ ಬ್ಲೌಸಿಂಗ್ ಮಸ್ತ್ ಇಷ್ಟ ಅಂಡು ಸೊ ಆಯ್ತು ಕ್ಲಿಪ್ಪಿಂಗ್ ಎತ್ತದು ನಿಕಲ್ ನೋಟು ಶೇರ್ ಮಾಡ್ತದೆ ಸೊ ಟೈಲರ್ ನಾವ್ಲು ಪೋದು ಬತ್ತಿ ಬೊಕ್ಕ ಇನ್ನ ಒಂಜಿ ಸಲ್ವರ್ನ ಎಕ್ಸ್ಚೇಂಜ್ ಮನ್ಪರೆ ಇತ್ತನು ಸೊ ಅನ್ಶಾದು ಮೂಲಿತ್ತೆ ಎಕ್ಸ್ಚೇಂಜ್ ಮನ್ಪರೆ ಎಂದು ಬೈದ ಅವು ಕೆಲಸಲ ಆಂಡು ಸಕ್ಸಸ್ಫುಲಿ ಆಂಡು ಅಕುಲು ಪಿರ ದೆತ್ತೊಂಡಿರು ಸೊ ಬೇತೆ ಒಂಜಿ ಸಲ್ವರ್ನ ಕಲೆಕ್ಟ್ ಮಾಡ್ತದೆ ಎಂಕುಲು ಪಿರ ಪೋಂದುಲ್ಲ ಸೊ ಏಪಲ ಎಂಕುಲು ಮಾತೆಲ್ಲ ಶಾಪಿಂಗ್ ಗಂದು ಒಟ್ಟಿಗೆ ಬರ್ಪ ಸೊ ಅನ್ಶಾದು ಮಸ್ತ್ ದಿನ ದಿತ್ತೊಂದು ದಯಪಂಡ ಮಾತಿರ್ನಲ್ಲ ಆವಡತ್ತೆ ಎಂಕುಲು ಒರಿಯೊರೆ ಇರುವೇರಿ ಬತ್ತು ನಾವು ಫಟಾಫಟ್ ಹಾಕೊಂಡು ಬಟ್ ಎಂಕುಲು ಮಾತಿರ್ ನೋಟ್ಲ ಬರ್ಪ ಆಕ್ಚುಲಿ ಶೋಕುಪ್ಪುನು ಮಾತಿರ್ ನೋಟ್ಲ ಬರ್ತದು ಶಾಪಿಂಗ್ ಅವು ಒಂದು ಪೂರ ಮಂತಾರೆ ಮಸ್ತ್ ಮಜಾ ಹಾಕೊಂಡು ಸೊ ಇತ್ತೆ ಪೂರ ಆಂಡು ರಡ್ಡೆ ಬೇಲೆ ಇತ್ತೀನಿ ಎಕ್ಸ್ಟ್ರಾ ಬೇತೆ ದಾಲ ಇತ್ತಜಿ ಸೊ ಅನ್ಶಾದು ಬಡಾವ್ ಸ್ಟಾರ್ಟ್ ಆಂಡು ಐಕೋಸ್ಕರ ಇತ್ತೆ ಎಂಕುಲು ರೆಸ್ಟೋರೆಂಟಿಗೆ ಬೈದ ದಿಸ್ ಇಸ್ ಮೈ ಫೇವ್ರೆಟ್ ರೆಸ್ಟೋರೆಂಟ್ ಬ್ರಿಕ್ ಹೌಸ್ ಎಂಕ್ ಮಸ್ತ್ ಇಷ್ಟ ಮುಲ್ದ ಫುಡ್ ಐಟಮ್ ಮಸ್ತ್ ಟೇಸ್ಟಿ ಆದುಪ್ಪುಂಡು ಆ್ಯಂಡ್ ಬ್ರಿಕ್ ಹೌಸ್ ಓಲುಂಡು ಹೆಂಗೆ ಗೊತ್ತು ಜೊತೆ ಪ್ಲೀಸ್ ವರ ಅಡ್ರೆಸ್ ಪನ್ಪರ ಅನ್ ಪನ್ಪುನಕುಲು ಇರಾಂಡಲ್ಲ ಇತ್ತನ ಡೆಫಿನೆಟ್ಲಿ ಅಡ್ರೆಸ್ ಪನ್ಪೆ ಬ್ರಿಕ್ ಹೌಸ್ ಉಪ್ಪುನು ಮ್ಯಾಂಗ್ಳೂರ್ ಓಲು ಪಂಡ ನ್ಯೂ ಬೆಲ್ಮಟ ರೋಡ್ ಬೆಂದೂಡ್ ಉಪ್ಪುನು ಸೊ ಏರಾಂಡಲ ಮ್ಯಾಂಗ್ಳೂರ್ ಇತ್ತದು ನಾನೆಲ್ಲ ಬ್ರಿಕ್ ಹೌಸ್ಗೆ ಬೈದು ಜರ್ಪಂಡ ಪ್ಲೀಸ್ ನಿಕುಲ್ ಒಂಜಿ ಸಲ ಆಂಡಲ ಮುಲ್ ಬತ್ತದು ಟ್ರೈ ಮನ್ಪೊಡು ಟ್ರೈ ಮಲ್ತಿ ಬೊಕ್ಕ ಒಪಿನಿಯನ್ ಪನ್ಲೆ ಕಮೆಂಟ್ ಸೆಕ್ಷನ್ ಓಕೆನಾ ಎಂಕಂತೂ ಮುಲ್ತ ಫುಡ್ ಐಟಮ್ಸ್ ಮಸ್ತ್ ಇಷ್ಟ ಡಿಫ್ರೆಂಟ್ ಐಟಮ್ಸ್ ಉಪ್ಪುನು ಆ್ಯಂಡ್ ಮಸ್ತ್ ಟೇಸ್ಟಿ ಆದ ಉಪ್ಪುನು ಸೊ ಇತ್ತೆ ಫುಡ್ ಆರ್ಡರ್ ಕೊಡ್ತಾ ಅವೆನ್ ಬರರಿ ಕುಲೊಂದು ಕಾತೊಂದುಲ್ಲ ಆ್ಯಂಡ್ ಪಾತಿರೊಂದುಲ್ಲ ಆ್ಯಂಡ್ ಫೈನಲಿ ಎಂಕುಲ್ ಆರ್ಡರ್ ಮಾಡ್ತಿದ್ದೀನ ಫಸ್ಟ್ ಐಟಮ್ ಟೇಬಲ್ ಮಿತ್ ಬರ್ತದಾತನು ಒಂದು ಫ್ರೆಂಚ್ ಫ್ರೈಸ್ ಒಂಜಿ ನಾರ್ಮಲ್ ಫ್ರೆಂಚ್ ಫ್ರೈಸ್ ಆ್ಯಂಡ್ ಅದು ಒನ್ ವಾಸ್ ಚೀಸಿ ಮಸಾಲಾ ಫ್ರೈಸ್ ನೀಚವಾದ್ಲ ಮಸ್ತ್ ಶೋಕಿತ್ತುಂಡು ಚೀಸಿ ಮಸಾಲಾ ಫ್ರೈಸ್ ಆ್ಯಂಡ್ ದಿಸ್ ಇಸ್ ಚಿಪ್ಸ್ ಆಫ್ ಕೋರ್ಸ್ ನಿಕಲಿಗೆ ತೋಜುಂಡು ಆಯ್ತು ಬರೀ ದಾದ ಉಂಡು ಪಂಡ ಬರ್ಗರ್ ಒಂದು ತನಿಷ್ ಪಂತೀನಿ ಆ ಏಪಲ ಇದಕ್ಕೆ ದಾದ ಬೋಡು ಬಾಲೆ ಅನ್ಕೇನಿ ಕೂಡಲೇ ಆಯ್ ಪಂಪೆ ಎಂಕೊಂಜಿ ಬರ್ಗರ್ ಪನ್ಲೆ ಅಂದು ಸೊ ಆಯ್ಗೆ ಬರ್ಗರ್ ಪಂಡ ಮಸ್ತ್ ಇಷ್ಟ ಆ್ಯಂಡ್ ನೆಕ್ಸ್ಟ್ ಐಟಮ್ ಇಸ್ ಚೀಸಿ ಪಾಸ್ಟಾ ಆಲ್ಫ್ರೆಡೋ ದಾದನ ಇತ್ತು ಬಟ್ ನಿಕುಲ್ ಚೀಸಿ ಪಾಸ್ಟಾ ಪಂಡಲ ಅಕುಲ್ ಉಮೇನೆ ಕೊಡ್ಪೇರು ಆ್ಯಂಡ್ ದಿಸ್ ಇಸ್ ವೆಜ್ ಪೆಸ್ಟೋ ಪಾಸ್ಟಾ ರಡ್ಡಲ ಕ್ರೀಮಿ ಅದು ಮಸ್ತ್ ಶೋಕ್ ಕೊಡ್ಕೊಂಡು ಏಪಲ ಸ್ಪೈಸಿ ತಿನ್ಪುನಕಲೆ ಡಿಫ್ರೆಂಟ್ ಫ್ಲೇವರ್ ಬೋಡು ಪಂಡ ಒಂದು ರಡ್ಡೆಲ್ಲ ಟ್ರೈ ಮಾಡ್ಪೊಲಿ ಎಂಜಾಯ್ ಮಾಡ್ತಾರೆ ಆ್ಯಂಡ್ ದಿಸ್ ಇಸ್ ಚಿಕನ್ ಮೀಟ್ ಬಾಲ್ ಸ್ಪೆಗೆಟಿ ಒಂದು ಯಾನ್ ಆರ್ಡರ್ ಮಾಡ್ತಿದ್ದೀನಿ ಎಂಕೇಪಲ ಒಂಚೂರು ಮಸಾಲನೇ ಇಷ್ಟ ಸೊ ಇದು ಪೂರ ತಿಂದದಾದು ಎಂಕುಲಿತ್ತೆ ಇಲ್ಲ ಪಿದಾಡಿಯ ಆಕ್ಚುಲಿ ಟೈಮ್ ಒಂಜಿ 8:30 ಆದಿತ್ತನ ಅಂದು ರಿಕ್ಷಾಗೆ ವೇಟ್ ಮಾಡ್ತೊಂದುಲ್ಲ ರಿಕ್ಷಾ ಆಕ್ಚುಲಿ ಒಂಚೂರು ತಿಕ್ಕುನ ಕಷ್ಟ ಬಟ್ ನೋ ವರೀಸ್ ತಿಕ್ಕೊಂಡು ಒಂಚೂರು ಕಾತಿ ಬೊಕ್ಕ ಒಂದು ಯಾನಿಕಲಿಗೆ ಬ್ರಿಕ್ ಹೌಸ್ ತಪ್ಪಿದ್ದ ಎಂಚ ಉಂಡು ಒಂದು ತುಚ್ಪಾಂದುಲ್ಲೆ ಕೋಡೆ ಬರ್ಸಲ ಇತ್ತುಂಡು ಆ್ಯಂಡ್ ಬ್ರಿಕ್ ಹೌಸ್ ವಾಸ್ ವೆರಿ ಕೂಲ್ ಓಪನ್ ಉಪ್ಪುಂಡತೆ ಸೊ ಗಾಳಿಲ ಬರೋದು ಉಪ್ಪುಂಡು ಫ್ಯಾನ್ಲ ಬುಡ್ದಿತ್ತೇರು ಸೊ ಫಸ್ಟ್ ಟೈಮ್ ಎಂಕು ಕೋಡೆ ಕುಡ್ಲಡು ಒಂಚೂರು ಚಳಿ ಫೀಲ್ ಆಂಡು ಓಕೆ ಇಲ್ಲ ಬರ್ತದ ಆಡಿತ್ತೆ ಪೋನಾಗ ಆ್ಯಕ್ಚುಲಿ ತರಕ್ ನಿಂದು ಪೋತೀನಿ ಚಂಡಿ ಇತ್ತು ಆಲ್ರೆಡಿ ಇತ್ತೆ ಬೊಕ್ಕ ಪಿರ ವರ್ಷ ಬರ್ತದೆ ಪಿರ ಆತಾರೆ ಪೂರ ನನ್ನಲ್ಲ ಒಂಚೂರು ಜಾಸ್ತಿ ಚಂಡಿ ಆತನ ಮೀ ಕೂಡಲೇ ಎಂಕೊಂಜಿ ಅಟ್ಲೀಸ್ಟ್ 2 days ಅನ್ನಲ್ಲ ಕುಜು ಫ್ರೆಶ್ ಅದು ನೀಟದು ಪೊಡಿ ಆ ನೀರು ಪೂರ ತಾಗವ್ಜಿ ಬಟ್ ಬರ್ಸ ಅದಾದ ಮನ್ಪುನು ಕೊಡೆಲ್ಲ ಕೊನೋದು ಐಡಿಯಾನೇ ಇತ್ತು ಜಿ ಬರ್ಸ ಬರ್ಪುನ ಅಂದ್ರೆ ಬರ್ಸ ಬರ್ತದ ಆಂಡ್ ಬೊಕ್ಕದಾದ ಪಂಡ ಬೊಕ್ಕದಾಲಜಿ ಆಲ್ಮೋಸ್ಟ್ ಲಾಸ್ಟ್ ವ್ಲಾಗ್ ಪಂಡ ಇನಿ ಪಾಡ್ದಿನ ವ್ಲಾಗ್ ಅವು ಆ್ಯಂಡ್ ಬೊಕ್ಕ ಅಂಗಡಿರುವಂಥ ಟೈಮ್ ತಿಕ್ಕನಾಗದಲ್ಲ ಇವ್ರನ್ನೆಲ್ಲ ಕಮೆಂಟ್ ಬಾಯ್ತಿನ ಅಂತೂದಿತ್ತೆ ಓಪನ್ ಮಾಡ್ತದ ಅಪ್ಪ ಗೋರಿ ಪಾಡ್ದಿತ್ತಾರೆ ದಾದ ಶಾಪಿಂಗ್ ಮಾಡ್ತಾರಂದು ದಾಲ ಇಜ್ಜಿ ವೆರಿ ಸಿಂಪಲ್ ಎಂಕಲಿಗೆ ಬೋಡಿತ್ತಿನ ಪೂರ ಶಾಪಿಂಗ್ ಆಗ್ತಾನೆ ಕೆಲವೊಂಜಿ ಬ್ಯಾಂಗಲ್ಸ್ ಬೊಕ್ಕ ಕೆಬಿತ್ತ ಪೂರ ಕೆಲವರ ಬೇತೆ ನಮ್ಮ ಏಪಲ ಗೋಲ್ಡ್ ಜ್ಯುವೆಲ್ಲರಿನೇ ಪಾಡರೆ ಆಪುಜಿ ಸೊ ಎಂಕ ಬ್ಯಾಂಗಲ್ಸ್ ಪಂಡ ಮಸ್ತ್ ಇಷ್ಟ ಸೊ ಅಂಚಾದ ಬ್ಯಾಂಗಲ್ಸ್ ಅವು ಮುಂದೆ ಪೂರ ಕನ್ನರೆ ಪೋದಿತ್ತ ಡೆಫಿನೆಟ್ಲಿ ನಿಕಲಿಂಗ್ ಮದ್ಮೆದ ವ್ಲಾಗಡಿ ಅಂತ ಅದ ಪಾಡ್ದೆ ಬ್ಯಾಂಗಲ್ಸ್ ಏನ ಡ್ರೆಸ್ ಪೂರ ತುಚ್ಪಾವೆ ವೇಟ್ ಮನ್ಪುಲೆ ಬೊಕ್ಕ ಅವೇನೇ ಪೂರ ಶಾಪಿಂಗ್ ಮಾಡ್ತದೆ ಅಂದೇಮೇಲೆ ಸಪ್ರೇಟ್ ಅದು ಅವೇನು ತುಚ್ಪಣ ಪಾಡ್ದು ತುಚ್ಪಾಯಿ ಬೊಕ್ಕ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಪ್ಪುಂಡು ತೂವರೆಲ್ಲ ಖುಷಿ ಆಪುಂಡು ಪಿರ ಅವೇನು ತುಚ್ಪಾವನು ಪಿರ ಪಾಡಿ ಬೊಕ್ಕ ತುಚ್ಪಾವು ನಿಕಲಿಗೆ ಬೋರ್ ಆದುಪ್ಪುಂಡು ಸೊ ಬೊಕ್ಕ ಅಂಚೆನೆ ನಿಕುಲು ಏರೆಗ್ಲ ಶೇರ್ ಮಾಡ್ತೊಂದು ವಿಚಾರ ವ್ಯೂಸ್ ಪಿರ ಕಮ್ಮಿ ಆಗೋದು ಪ್ಲೀಸ್ ಮಾತ್ರಿಗ್ಲೇ ಶೇರ್ ಮಾಡ್ತಲೇ ಬೊಕ್ಕ ಇತ್ತೆ ವೆನಸ್ ಮಲ್ಪುನು ಚೆಪ್ಪುನು ಸೊ ಎಲ್ಲೇ ಕಾಂಡೆ ವ್ಲಾಗ್ನ ಕಂಟಿನ್ಯೂ ಮಲ್ಪುನು ಬೊಕ್ಕ ಸದ್ಯಗ ನಿಕುಲಿತ್ತೆ ಬೇಗ ಒಂದು ಶೇರ್ ಮಂತ್ ಬಿಡ್ಲೆ ಓಕೆನಾ ತನಿಷಗಿತ್ತೆ ಆ್ಯಕ್ಚುಲಿ ಓದಪಾರಿಲ್ಲ
ಪಿದಾಯ್ ಪೋನ ಒಂದೊಂಜಿ ಕಷ್ಟ ಪಿರ ಬತ್ತದ ಇಲ್ಲಾಗ ಬತ್ತದ ಬುಕ್ ಓಪನ್ ಮಾಡ್ಬೋದು. ಆ್ಯಕ್ಚುಲಿ ಯಾಂಕ್ ಓದು ಪಂಡ ಇಷ್ಟನೇ ಇತ್ತುಜಿ, ಯಾಂಗ್ ಮಸ್ತ್ ಕಡಿಮೆ ಬುಕ್ದ ಎದುರ್ಕೊಳ್ಳೋದಿರ್ತೀನಿ, ಬಟ್ ಇತ್ತೆ ತನಿಷಗೋಸ್ಕರ ಕುಲ್ಲುಡಾಪು. ಸೊ ತ್ಯಾನ ಓದಪಾವೆ ಬೊಕ ಇಲ್ಲೇ ಕಾಣೆ ನಿಕ್ಕಲಿಗೆ ತಿಕ್ಕುವೆ. ಸೊ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ನಿಕಲಿಗೆ ಮಾತೆರೆಗ್ಲ ಒಂಜಿ ಸ್ವೀಟ್ ಆಯ್ನ ಗುಡ್ ಮಾರ್ನಿಂಗ್ ವಿಶಸ್ ಆವೆ. ಸೊ ಇನಿ ಎಂಕುಲು ಒಂಜಿ ಮದ್ಮೆಗು ಎಂದು ಬೈದ. ಸೊ ಮದ್ಮೆದ ಒಂಜಿ ಎಲ್ಲಿಯ ಕ್ಲಿಪ್ಪಿಂಗ್ ನಿಕಲ್ ನೋಟು ಯಾನಿನಿ ಶೇರ್ ಮಲ್ತೊಂದುಲ್ಲೆ. ಐ ಹೋಪ್ ಯು ಲೈಕ್ ಇಟ್. ಬೊಕ ಮದ್ಮೆಗು 4 ಜನ ಬೈದ. ಯಾನು ಎನ್ನ ಹಸ್ಬೆಂಡ್ ಕಸಿನ್ ಸಿಸ್ಟರ್ ಬೊಕ ಎನ್ನ ಆಂಟಿನಕುಲು ಪನ್ಪುನ ಹಿಡ್ದು ಕ್ಲೀನಾಗಿ ಪನೋಡು ಪಂಡ ಎನ್ನ ಹಸ್ಬೆಂಡ್ 2 ಜನ ಮಾಮಿನಕುಲು. ಸೊ ಐತೆ ಈ ಕ್ಲಿಪ್ಪಿಂಗ್ ಫಸ್ಟ್ ತೂಲೆ. Today's Wednesday actually time ಆತಲು 2 o'clock 10 minutes ಆದ ಟೈಮ್. ಆಕ್ಚುಲಿ ತನಿಷ್ನ ಸ್ಕೂಲ್ದ ಕೈತಲೆ ಯಾನ್ ಪೋದಿತ್ತೀನಿ ಮದ್ಮೆಗೆ. ಆ್ಯಂಡ್ ತನಿಷ್ನ ಸ್ಕೂಲ್ ಬಿಟ್ಪುನ ಟೈಮ್ ಮುಂದೆ ಯಾನ್ ಪೋದ ಆ್ಯಂಡ್ ಪಿಕ್ ಮಂತದಲ್ಲಿ ಬಟ್ ಪೋಜಿ ಸೀದಾ ಡೈರೆಕ್ಟ್ ಆಗಿ ಇಲ್ಲಗೆ ಬತ್ತೆ ದಾಯಪಂಡ ರೀಸನ್ ಇತ್ತೆ ಕಾಸ್ಟ್ಯೂಮ್ ಬೇತೆ ಇತ್ತು ಯಾರು కొంచెం ಸೀರೆ ಜ್ಯುವೆಲರಿ ಪೂರ ಪಾಡೊಂದು ಸ್ಕೂಲ್ಗೆ ಎಂಚ ಬೋಪುನ್ ಪೂರ ಕುಲ ಏನನೆ ತುವೆ ಅಪ್ಪ ಗತೂನಾಗೆ ಕೊಂಚೂರು ಶೈ ಫೀಲ್ ಅಪ್ಪುನ ಐಗೋಸ್ಕರ ಯಾನ್ ಪೋಜಿ ಸೀದಾ ಇಲ್ಲಗೆ ಬತ್ತೆ ಮುಡ್ಕಡ ಪುರಿ ಯಾನ್ ತನಿಷನ್ ಲೆತ್ತೊಂದು ಬಲೆ ಅಂದು. ಸೊ ಪೋತೆರಿತೆ ಬರ್ಕೊಂಚು 10-15 minutes ಇರು. ಸೊ ಇಂಥ ವ್ಲಾಗ್ ನಿಕಲಿಗೆ ಎಂಚ ಫೀಲ್ ಆನೆ ಯಾನ್ ಏಪಲ ಶಾಪಿಂಗ್ ಪೊಪ್ಪೆ ಆಡೆ ಪೊಪ್ಪೆ ಬಂದೆ. ಬಟ್ ಒವೆನ ಆ್ಯಂಡ್ ಕ್ಲಿಯರ್ ನಿಕಲಿಗೆ ತೊಚ್ ಪಾಜಿ ಪ್ರಾಬ್ಲಮ್ ಐತೆ ಎಂಕ್ ಅವಳ ಒಂಚಿ ಥರ ಪೋಯ್ ನೋಡ್ ಪೂರ ಇಂಚ ಏನ ಮೊಬೈಲ್ ಬತ್ತು ನಿಂಗೆ ತಿರ್ಗರ ಒಂಚ ಥರ ಹಾಕೊಂಡು. ಸೊ ಅಂಚಾದ ಯಾನ್ ಪಂತ ಐತೆ ನಿಕಲಿಗೆ ಮಸ್ತ್ ಸಲ ಪ್ರಾಕ್ಟೀಸ್ ಎಂಕ್ ವೀಡಿಯೋ ಮನ್ಪುನ ನನ್ನಲ್ಲ ಒಂಚೂರು ಜಾಸ್ತಿ ಬರೋಡು ಅವು ಓಪನ್ ಅದು ಏನ ಮೊಬೈಲ್ನ ಪತ್ತದು ಅಭ್ಯಾಸ ಎಂಕ್ ನನ್ನಲ್ಲ ಆವಡು. ಸೊ ಅಂಚಾದು ಯಾನು ಅಂಚ ಓಕೆ. ಸೊ ಬಟ್ ನಿಕಲಿಗೋಸ್ಕರ ಯಾನು ವಿಡಿಯೋ ಪೂರ ಕ್ಯಾಪ್ಚರ್ ಮಾಡ್ತದೆ ಕೆಲವೊಂದು ಕ್ಲಿಪ್ಪಿಂಗ್ಸ್ನ ಪಾರ್ದು ನಿಕಲ್ ನೋಟು ಶೇರ್ ಮಾಡ್ತದೆ. ಸೊ ನಿಕಲಿಗೆ ಖುಷಿ ಆಡತ್ತೆ, ನಿಕಲಿಗೆ ಖುಷಿ ಆದಪ್ಪುನ ಖುಷಿ ಆಪುನ ಈಗ ಮಸ್ತ್ ಇಂಪಾರ್ಟೆಂಟ್. ಆ್ಯಂಡ್ ಮದ್ಮೆದ ಹಾಲ್ದವಳು ನಿಕುಲಂತೂ ಎಂಚನೋ ಕಮೆಂಟ್ಸ್ ಪಾಡಿಜರು. ಸೊ ಏನ ವಿಡಿಯೋಸ್ ತುಪ್ಪುನಕಲ್ಲ ನಾನು ಡೈರೆಕ್ಟ್ ಆಗಿ ಕೇಂದೆ ನಿಕಲಿಗೆ ಕನ್ನಡ ವ್ಲಾಗ್ಸ್ ಖುಷಿ ಆಪುನ ತುಳು ವ್ಲಾಗ್ಸ್ ಖುಷಿ ಆಪುನ ಅಂದ್ರೆ ಅದಾಗ ರಡ್ಡೆಲ್ಲ ಬೇತೆ ಡಿಫ್ರೆಂಟ್ ಒಪಿನಿಯನ್ ಬದಲು ಒರಿ ಪಂಡೇರು ಕನ್ನಡ ವ್ಲಾಗ್ ಶೋ ಕಾಪುಂಡು ದಾಯಪಂಡ ಈರವೆನ್ ಕಂಟಿನ್ಯೂಸ್ ಆಗಿ ನೀಟಾಗಿ ಪಾತೆರ್ವರು ಒಳ್ಳೆ ಸ್ಟ್ರಕ್ ಆಪುಜರು ಅಂಚ ಪಂಡೇರು. ಇನ್ನು ಕನ್ನಡದು ತುಳು ವ್ಲಾಗ್ಸ್ ಕೆಲವೊಂದು ಕನ್ನಡ ವರ್ಡ್ಸ್ ಬರ್ಪುಂಡು ಅಲ್ಪ ಸ್ಟ್ರಕ್ ಆಪರು. ಸೊ ಎಂಕ ಕನ್ನಡ ಇಷ್ಟ ಪಂಡೇರು ಒಕ್ಕರಿ ಪಂಡೇರು ಇಜಿ ಅಂಚ ಅಂಡರು ತುಳು ವ್ಲಾಗ್ಸ್ ಇಷ್ಟ. ಸೊ ಐ ಗಾಟ್ 2 different opinions. ಪಿರ ಇನ್ ಮೈಂಡ್ ಇಸ್ ಸೋ ಮಚ್ ಫ್ಲಕ್ಚುಯೇಟಿಂಗ್ ಯಾರು ಪಿರಲ ನಾನೆಲ್ಲ ಡಿಸೈಡ್ ಮಾಡ್ತಿದ್ದೆ. ಬಟ್ ರೈಟ್ ನಾವು ಯಾನ್ ಕಂಟಿನ್ಯೂಸ್ ತುಳು ವ್ಲಾಗ್ಸ್ ಮಂತೊಂದಿಲ್ಲ ಐತೆ. ಸೊ ತುಳು ಮಲ್ತೊಂದು ಬೋಕ ಅಂದುಲ್ಲೆ ಬೋಕ ಹೆಂಗ್ ಗೊತ್ತು ಜನ ಮೈಂಡ್ ಏಪ ಪಿರ ಚೇಂಜ್ ಆಪುನ ಒಂದು. ಓಕೆ ಅದು ಏನಿತ್ತು ವ್ಲಾಗ್. ಥ್ಯಾಂಕ್ ಯು ಸೋ ಮಚ್ ಪಿರ ತಿಕ್ಕು ಒಂಚೂರು ಬ್ಯೂಟಿಫುಲ್ ಆಯ್ನ ವಿಡಿಯೋದೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್ ಮಾತಿಲ್ಲ ಟೇಕ್ ಕೇರ್ ಓಕೆನಾ. ಮರ ಪೊಚ್ಚಿ ಮಾತಿರ್ಲ ಹೆಲ್ದಿ ಅದುಪ್ಲೆ ಹುಷಾರಾದುಪ್ಲೆ ನಿಕಲ್ನ ಹೆಲ್ತ್ ನಿಕುಲ್ ಏಪೆಲ್ಲ ಟೇಕ್ ಕೇರ್ ಮಾಡ್ತಲೆ. ಓಕೆ ಬಾಯ್.